ಹಾಯ್ ಹಲೋ ನಮಸ್ಕಾರ. ಕೂಲಿ ಪೂಜಿ ಕೂಲಿ ಪುನಃ ಕಡಲೆ ಎಂಕ್ಲಿನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ಪೋಂದಿಲ್ಲ ಫ್ಯಾಮಿಲಿ ಸಮೇತ. ನನ್ನ ಬಾಲೆ ಎನ್ನ 60 ಎಂಕೆ ನಿರ್ದೇಶನ ಮತ್ತು ಪಿಕ್ಚರ್ ಮಂದಿ ರಾಹುಲ್ ನಮಗೆ ಮತ್ತೆ ಹೆಮ್ಮೆ ಒಂದು. ಹಾಯ್ ಹಲೋ ನಮಸ್ಕಾರ. ಎಂಕ್ಲಿನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ಪೋಂದಿಲ್ಲ ಫ್ಯಾಮಿಲಿ ಸಮೇತ. ಎನ್ನ ಅಮ್ಮ ಬರೀ ಮಸ್ತ್ ಆಸೆ ಇರ್ತದೆ ಪಿಕ್ಚರ್ ತೂದರೆ. ಪ್ರತಿ ಪಿಕ್ಚರ್ಗಳ ಬರ್ತೀರಿ. ಬೊಕ್ಕ ಎನ್ನ ನೆಗ್ಗಿನ ಮಗೆ, ಎನ್ನ ಮಲ್ಲ ಮಗಲ್ ಗೌತಮಿ ನಮ್ಮ ಪಿಕ್ಚರ್ ತೂಕ ಯಾಲ ತೂತುಜಿ. ಬುರ್ಚಿ ಬುರ್ಚಿ. ಒಂಜಿ ಒಂಜಿ ವಾರ ಕರೀಲಿಲ್ಲ ಪಿಕ್ಚರ್ ರಿಲೀಸ್ ಆದ. ಎಂಕ್ಲ ಪಿಕ್ಚರ್ ತೂ ಶೂಟಿಂಗ್ ನೈಟ್ ನಾಟಕ ನೆಟ್ ಬ್ಯುಸಿ ಇತ್ತು ಮಸ್ತ್. ಇನಿ ಫ್ಯಾಮಿಲಿ ಬಲೆ ಪಿಕ್ಚರ್ ತೂಕ. ಏ ಬಾ. ಬಂಜಾರ ತೆಲಿಪುಗ ಒಂಜಿ 2.5 ಗಂಟೆ ನಾನ್ ಸ್ಟಾಪ್ ಕಾಮಿಡಿ. ಬಂಜಾರ ತೆಲಿಕೆದ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ. ಬಲೆ ತೂಕ. ಬಸ್ ಬೈದು ಪುಯ್ ಬಲೆ ಪೈ ಬಾಯ್. ಹಾಯ್, ಇನಿ ಮಿಡ್ಲ್ ಕ್ಲಾಸ್ the ಫ್ಯಾಮಿಲಿದ ಇಡೀ ಟೀಮು ಎಂಕ್ಲ ಎಂಕ್ಲ ಬಸ್ಸಿಟ್ಟು ಉಂಡು. ಎಂಕ್ಲ ಫ್ಯಾಮಿಲಿ ಎನ್ನ ಬಾಜಿ ಬೈದೇರು, ಎನ್ನ ಮೆಗ್ದಿನ ಕಂಡನಿ, ಬೊಕ್ಕ ಎನ್ನ ಮರ್ಮೈ, ಎನ್ನ ಮಗಲ ಕಂಡನಿ ರೋಷನ್, ಬೊಕ್ಕ ಎನ್ನ ಮೆಗ್ದಿ ವಿಜಯಲಕ್ಷ್ಮಿ, ಇದು ಎನ್ನ ಶ್ರೀಮತಿ ಅಕ್ಕೆ, ಬೊಕ್ಕ ಎನ್ನ ಎರಡು ಜೋಕುಲು ಪ್ರಣಾಮಿ, ಪಂಚಮಿ. ಬೊಕ್ಕ ಬೊಕ್ಕ ಎನ್ನ ಮಲ್ಲ ಮಗಲು ಗೌತಮಿ ಅಕ್ಲು ಕಾರ್ಡ್ ಬರೋದಿಲ್ಲ. ಇದು ನಗಲ್ ಪ್ರೆಗ್ನೆಂಟ್ ಅಂಚೆ ಬರ್ರೆ ಆಪುಜಿ. ಪಕ್ಕ ಎನ್ನ ಮೆಗ್ದಿನ ಮಗೆಲ್ಲ ಆಯ್ತು ಬರೋದಿಲ್ಲ. ಇದು ಅಂಚೆ ಇನ್ನು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇನ್ನು ಪೂರ ಒಟ್ಟಿಗೆ. ಇನ್ನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತೂವರೆ ಪೋವೊಂದುಲ್ಲ. ಅಕ್ಲನೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಫ್ಯಾಮಿಲಿದಾನೆ ಬಸ್ ಬೈದುಂಡು. ಇದು ಫ್ಯಾಮಿಲಿ ದೊಟ್ಟಿಗೆ ಫ್ಯಾಮಿಲಿ ಬಸ್ ಇಟ್ಟೆ ಪೋವೊಂದುಲ್ಲ. ಇತ್ತೆಲ್ಲ ಬಸ್ ಇಟ್ಟೆ ಪೋಂದಿಲ್ಲ. ಮಗಲ್ ನಡೆ ಪೋನಾಗ ಬೊಕ್ಕ ಕುಡ್ಲಾಕ್ ಪೂರ ಪೋರ ಇತ್ತುಂಡ. ಬೊಕ್ಕ ಮೇರ್ ಇತ್ತೆರಡ ಇಂಕ್ಲು ಫ್ಯಾಮಿಲಿ ಪೋನಾಗ ಗಾಡಿ ಇಟ್ಕೊಂಡು. ಯಾನ್ ಬಸ್ ಪೋಂದಿಲ್ಲ. ಅಮ್ಮ ನಡೆ ಪೋನಕಲ್ಲ ಬಸ್ ಪೋಪ. ಫ್ಯಾಮಿಲಿ ಒಟ್ಟಿಗೆ ಪೋನಕ ನೇರ್ಲ ಒಪ್ಪನಕ ಒಟ್ಟಿಗೆ ಕಾರ್ ಪೋಪ ಎಕ್ಕಡೆ ಬಸ್. ಡ್ರೈವಿಂಗ್ ಕಲ್ತದ್ದು ಅರ್ಧನೆ ಬಿಡ್ತೀನಿ. ಇಚ್ಛೆ ಡ್ರೈವಿಂಗ್ ಬಂತಂದಿತ್ತೆ ಅಂದ್ರೆ ಅವರೇ ಒಂಚೂರು ತಾಂಟ ಐದಾಗ ಪೋಡಿದು ಬುಡಿ. ಅಂಚೆ ಅಲ್ಲ ಕಲ್ತಾರೆ. ಅವ್ರು ಆಚೆ. ಕ್ಲಾಸ್ ಬಯಲು ನಾಳೆ ಒಂಜಿ ವಾರ ಕ್ಲಾಸ್ ಮಾಡಬಹುದು. ಧೈರ್ಯ ಕೊರ್ನಿ ಗಾಡಿ ನಿಂಗಳ ಕೆತ್ತಿ ಕಲ್ತಿ ಮಲ್ಲ ಟರ್ನ್ ಟರ್ನ್ ಮೆಲ್ಲ ಕಾರ್ ಮೆಲ್ಲ ಟರ್ನ್ ಅಂತಾರೆ. ಆಟಿ ಮಣ್ಣಗೆ ನಮ್ಮ ಸೇಮೆ ತಿರ್ಗಾಯಿಲ್ಲ, ಫುಲ್ಲು ತಿರ್ಗಾಯಿನಿ ತಿರ್ಗಾಡಿ ಕೆತ್ತಿಗಾಲ ಪುಟ್ಟಿಗೆ ದಾಲ ಕಲ್ಲಿತ್ತು. ಅವು ಸೋನ ಅಡ್ಡದಿಕ್ಕೆ ಹೋಗಿ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಸೇವೆ ತಿರ್ಗಾದು ಉಂಟದ. ಬಿಟ್ಟು ಈ ವಿಷಯ ಪಿದೆ ಗೊತ್ತಿದ್ದಿ ಇದೇ ಗೊತ್ತಾಯಿ ಏಪ ಲಾಸ್ಟ್ ಬಸ್ ಪೋಯಿನಿ? ಎಲ್ಲಿ ಒಬ್ಬನಾಗ ಬಸ್ ಉಂಟೆ ಪೋಂದಿತ್ತೀನಿ. ನೇಲ್ ಒಂದು ಪತ್ತೊಂದು ಲಾಗಿ ಒಂದು ಬಸ್ ಉಂಟು ನೇರು ತುಂಬ ಲಾಗಿ ಉಂಟು. ಬಸ್ ರನ್ನಿಂಗ್ ಪತ್ತುಡು ಇಂಚಿನ ಪೂರ ಎಲ್ಲಿ ಒಬ್ಬನ ಪೂರ ಮಂತು ಅಂತೆ. ಪಕ್ಕ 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 ಅವ್ನು ಮನ್ನಾಗ ಕಾರ್ದ ಯೂಸ್ ಮಾಡ್ತಂತೆ. ಪಕ್ಕ ಕಾರ್ಡೆ ಬಯರಸ್ ಅಂತೆ. ಏತ್ ಸಮಯ ಅಂಡಿ ಇದು ಬುಡ್ದು ಬಸ್ ಪೋಪಿನ ಬುಡ್ದು ಏತ್ ಸಮಯ? ಬಸ್ ಉಂಟು ಅಂಚೆ ಪೋಪೇನ್. ಅವನು long journey. Long journey. Local, local, local bus. Local ಒಂದು 10 15 ವರ್ಷ ಅವ, 15 ವರ್ಷ. ಆಡ ಜಾಲಿ ಮಾತ್ರ ನೀನು ಬಸ್ ಉಂಟು ಪೋಪಿನ ಜಾಲಿ. ಅವು ಎಂಜಾಯ್ பண்ணாங்க. ಆಮೇಲೆ ಲಾಗಿ ಈ ಸುರುಟು ಬ್ಯಾಗ್ ಅನ್ನು ದೀಪಿಗೆ ಐದು ಬೊಕ್ಕ ಎಂಕುಲು ಮಿತ್ತು ಬರ್ದಿದ್ದು. ಅವು ಪೂರ ಸೀಟ್ ಬುಕ್ ಅವ ಜನ ಎನ್ನ ದೋಸೆ ಅದು ಪೂರ ದೀದು ಉಪ್ಪೇರು ಅಂಚೆ ಪೂರ ಮಂತ ಒಂದು. ಆನ್ಲೈನ್ ದುಂಬುದು ಆನ್ಲೈನ್. ದುಮ್ಮು ಬ್ಯಾಗ್ ದೀಪಿನ ಎಂಕುಲು ಫಸ್ಟ್. ಐದು ಬೊಕ್ಕ ಉಲ್ಲ ಬತ್ತು ಕುಲ್ಲು ನಮ್ಮ ದೋಸೆ ನಿಜನ ನೇಲುನ ಸೀಟ್ ಜಾಸ್ತಿ ನೇಲುನ ಸೀಟ್. ಇದು ನೇಲು ಅನಿವಾರ್ಯ ತೇಡ ಅಥವಾ ಮಜಾಕ್? ಮಜಾಕ್ ಮಾತ್ರ ಅವು. ಮಜಾಕ್ ಬಣ್ಣ ನೇಲುನು ಲಾಗಿನು ಹತ್ತುನು ಅಬ್ರು ಇತ್ತೇಳು ಅಬ್ರು ಸಾಧ್ಯ ಇಚ್ಚಿ ಇದ ಜಪ್ಪೆರ್ಲ ಒಂಜಿಂದು ಬೋಡವ ಅಂಚ. ಗೊತ್ತಿದ್ದೀನಿ ಟ್ರೈ ಮಾಡುದು ಸರ್, ಟ್ರೈ ಮಾಡುದು ಸರ್. ಸಾಧ್ಯ ಇಲ್ಲ ಇತ್ತು ಏಜ್ ಅದು. ಈಗ ಹಾಯ್, ಎನ್ನ ಪುದರ್ ಪಂಚಮಿ. ಸೊ ಇದು ನಮ್ಮ ಮಾತ ಸೇರ್ದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪೋರೆ ಪೋಂದಲ್ಲ. ಸೊ ಇತ್ತೆ ನಮ್ಮ ಎನ್ನ ಮೋಕೆದ ಬಾವಡ ಪಾತೆರಂಚಿನ ಮೇರ್ನ ಪುದರ್ ರೋಷನ್ ಎಸ್ ಕೋಟಿ ಅಂತ. ಮೇರೊಂಜಿ strict lecturer. Family strict teacher, but students ಮಾತ ಮಸ್ತ್ ಸ್ಟ್ರಿಕ್ಟ್ ಅಂತ ಪನ್ಪೆರ್. ಸೊ ಐಡ ನಮ್ಮ ಕೆಲವು ಕ್ವಶನ್ಸ್ ಮಾತ ಕೇಳಿ. ಸೊ ಇನಿ ನಮ್ಮ ಮಾತ ಬಸ್ ಇಟ್ಕೊಂಡಿಲ್ಲ, ಕ್ಲಾಸ್ ಫ್ಯಾಮಿಲಿ ಬಸ್ ಇಟ್ಕೊಂಡಿಲ್ಲ. ಸೊ ಈರ್ ಲಾಸ್ಟ್ ಏಪ ಬಸ್ ಇಟ್ಕೊತೀನಿ? ಬಸ್ ಇಡ್ ಬರಂದಿಪ್ಪ ಡ್ಯೂಟಿಗೆ ಅಂಚಿಂಚಿ ಪೋನಗ ಕುಡ್ಲ, ಉಡುಪಿ ಟು ಕುಡ್ಲ. ಓಕೆ, ಉಡುಪಿ ಟು ಕುಡ್ಲ. ಕುಡ್ಲ ಬರಂದಿಪ್ಪ. ಸೊ ಇರೆಗ್ ಓನ್ ಎಕ್ಸ್ಪೀರಿಯನ್ಸ್ ಉಂಟೆ, ಲೈಕ್ ಫನ್ನಿ ಎಕ್ಸ್ಪೀರಿಯನ್ಸ್? ಏಜಿ ಫನ್ ಎಕ್ಸ್ಪೀರಿಯನ್ಸ್ಡ್ ಕಾಲೇಜ್ ಟೈಮ್ಸ್ ಆಲ್ಮೋಸ್ಟ್ ಮಾತ ನೇಲೊಂದು ಪೋಪಿನ ಫ್ರೆಂಡ್ಸ್ ಪೂರ. ಕೆಲವು ಸರ್ತಿ ಬಸ್ ಪತ್ತೆರೆಗೋಸ್ಕರ ಆ ರಶ್ ಪುನಕ್ಕೆ ಎಂಕಲ್ ಒಂಜಿ ಒಂಜಿ ಕಿಲೋಮೀಟರ್ ಒಂಜಿ ಕಿಲೋಮೀಟರ್ ಪಿರ ನಡ್ತೊಂದಿತ್ತ. ಆ ಪೂರ ಒಂಜಿ ಗಮ್ಮತ್. ಅಂಚನೆ ಅವೆಟ್ ಜಾಸ್ತಿ ಬಸ್ ದ ಎಡ್ ಎಕ್ಸ್ಪೀರಿಯನ್ಸ್ ಪಂಡ ಒಂಜಿ ಫ್ಯಾಮಿಲಿ ಟ್ರಿಪ್ ಪೋಪಿನ. ನಮ್ಮ ಇನಿ ಇಂಚ ಫ್ಯಾಮಿಲಿ ಒಟ್ಟು ಒಂಜಿ ಬಸ್ ಪೋನುಲ್ಲ. I think ಒಂದು ಎಂಕಲ್ ಫಸ್ಟ್ ಟೈಮ್ ಇಂಚ ಒಟ್ಟು ಮಾತ ಪೋಂದಿಪ್ಪುನು. ಆ ಒಂಜಿ ಗುಡ್ ಎಕ್ಸ್ಪೀರಿಯನ್ಸ್. ಒಂಜಿ ಟ್ರಿಪ್ ಹೋಪಿನ ಇದೆಲ್ಲ ಮಾಮೂಲು ಬಂದಿಪ್ಪ ನಮ್ಮ ಒಂಜಿ ಟ್ರಿಪ್ ಬಂದಿಪ್ಪು ಬಂದು ಅರ್ನ ಬಿಸಿ ಶೆಡ್ಯೂಲ್ ಅಂತ ಬಂಗ ಉಂಟು. ಅಂಚ ಅದು ನಾನು ನೆಕ್ಸ್ಟ್ ಅವರ ಇಂಚನೆ ಮಾತ ಬಸ್ it ಸೇರ್ದು ಇನ್ನು ಎಂಚ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮೂವಿ ಪೋಂದುಲ್ಲ. ಅಂಚನೆ ಒಟ್ಟು ಟ್ರಿಪ್ಪುಲ ಪೋಯಿ. ಪಪ್ಪ ಬಾವ ಪನ್ಲಕ ನಾಯನಾತ್ ಬೇಗ ನಮ್ಮ ಟೂರ್ ಪೋಯಿ ಇಜನ ಕೂಲಿ ಪನ ಕಡ್ಲೆ ಪೂಜಿ ಕಡ್ಲೆ ಪನ ಕೂಲಿ ಪೋಪು. Yes, correct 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 correct. ಕಡಲೆ ಪುನಃ ಕೂಲಿ ಪೂಜಿ, ಕೂಲಿ ಪುನಃ ಕಡಲೆ ಪೂಜಿ, ಅದೇ. ಅರೇನ್ ಒಂಜಿ ರಡ್ಡು ವರ್ಷ ಇಂಚ ಪ್ಲಾನ್ ಮಾಡ್ದೆ ಎಂಕ್ಲು ಒಂಜಿ ಟೂರ್ ಕೊಡುವ. ಈ ಜನ ಎಂಕ್ಲೆ ತಿಕ್ಕುಲೇ ಇಜ್ಜಿ. ಬನ್ನಗ 3 ಗಂಟೆ 4 ಗಂಟೆ ಎಂಕ್ಲು ಏಪಲ್ ಎಪ್ಪು ಎಂಕ್ಲೆಗೆ ಬೇಜಾರಪ್ಪ. ಆಕ್ಚುಲಿ ಇಂಚಲ ನಮ್ಮ ತಿಕ್ಕು. ಹೊರಟವರ ಎಂಕುಲು ಕಟೀಲ್ ಹೋದ್ ಒಂಜಿ ದಿನ ಎಂಕ್ಲೆ ತಿಕ್ಕಿ ಒಂಜಿ ಕಟೀಲ್ ಹೋದ್ ಒಂಜಿ ಒಂಜಿ ದಿನ ಎಂಜಾಯ್ ಮಾಡ್ತಾರೆ. ಆ ದಿನ ಇರ್ತೇವೆ ಒಂಜಿ ಎಂಕ್ಲು ಒಟ್ಟಿಗೆ. ಆಕ್ಚುಲಿ ಇಂಚಲ ನಮ್ಮ ತಿಕ್ಕು ಜನ ಏಪಲ ಇನಿ ನಮ್ಮ ಮೂವಿ ತೂಪನೆಟ್ಟು. ಪೂರ ಒಟ್ಟ ನನ್ನ ಮಗ ನನ್ನ ಮಗಲ್ ಬಂದು ಇದನ್ನ ಹೋಲ್ ತಿಕ್ಕ್ಯಾರ ಈ ಜನ ಈಗ ಯಾಪ ತಿಕ್ಕು. ಮಗಲ್ ಬಂದು ಕಡಲೆ ಪುನಃ ಕೂಲಿ ಪೂಜಿ, ಕೂಲಿ ಪುನಃ ಕಡಲೆ ಪೂಜಿ. ಸತ್ಯ ಅಲ್ವಟ್ಟ. ಇತ್ತೆ ದೊಡ್ಡ ಕೂಲಿಂದ ಎಂಕಲ್ ಮಾತಾಯ್ತಾನೆ ಒಟ್ಟಿಗೆ. ನೀನು ಎಂಕೆಲ್ಲ ಕೂಲಿ ಪುನಃ ನಿಂಕುಲು ಇದ್ದಾರ? ಅತ್ತೆ ಐದು ತುಂಬ ನಮ್ಮ ಒಂಜಿ ಒಟ್ಟಿಗೆ ಪೋಯಿ. ಅದ. ಕರೆಕ್ಟ್. ಕೆಲವು ಸರ್ತಿ ಇಂಜಿನಾಪುರ ಕೆಲವು ಸರ್ತಿ ಫ್ಯಾಮಿಲಿದ ಕಾರ್ಯಕ್ರಮವು, ನಮ್ಮ ಮಸ್ತ್ ಫ್ರೆಂಡ್ಸ್ ನಕಲ ಕಾರ್ಯಕ್ರಮ, ಅಭಿಮಾನಿ ದೇವರ ನಕಲ ಕಾರ್ಯಕ್ರಮವು ಕೆಲವು ಸರಿ ಲೆಪ್ಪುವೆರ್. ಮಸ್ತ್ ಮೋಕೆ ಲೆಪ್ಪುವೆರ್. ಎಂಕ್ಲೆಲ್ಲ ಖುಷಿ ಆಪುಂಡು. ಬಂದಾಗ ಅಭಿಮಾನಿ ನಕಲು ಮಲ್ಪನ ಆ ಪ್ರೀತಿ ಮೋಕೆ ಅವು ಈ ಜನ್ಮ ಜನ್ಮ ಜನ್ಮಾಂತರಗಳ ಮದಪೆರಜ್ಜ ಆ ಪ್ರೀತಿ. ದೇವನ ಆತ್ ಅಭಿಮಾನಿ ದೇವರ ನಕಲು ನಿಕುಲು ಎಂಕ್ಲೆ ಪ್ರೀತಿ ಕೊರ್ಪಾರು, ಅಭಿಮಾನ ಕೊರ್ಪಾರು, ಆ ಮೋಕೆ ಕೊರ್ಪಾರು. ಕೆಲವು ಸರಿ ಫಂಕ್ಷನ್ ಲೆಪ್ಪುವಾರು, ಕೆಲವು ಸರಿ ಬರಂದೆ ಬರಿಯರೆ ಪೋಯರ ಆಪುಜಿ. ದೇವನ ಯಾನ ಫ್ಯಾಮಿಲಿ ಫಂಕ್ಷನ್ಗೆ ಬಾರಿ ಕಮ್ಮಿ ತಿಕ್ಕೊಂಡು ಪೋಯರ್ ಆಪುಜಿ, ಮಸ್ತ್ ಬೇಜಾರಾಪುನು. ಅಂಚ ಕೆಲವು ಸರಿ ಕೆಲವರಿಗೆ ಬೇಜಾರಾದಪ್ಪು ಕೆಲವು ಕಾರ್ಯಕ್ರಮ ಬರ್ಪೂಜಿ ಇರಂದು. ಏರ್ಲ ಬೇಜಾರ ಬರವಲ್ಲಿ. ನಿಕ್ಲ ಮಿತ್ತ ಅಭಿಮಾನ, ಆ ಪ್ರೀತಿ, ನಿಕ್ಲ ಆಶೀರ್ವಾದ ಏಪಲ ಎನ್ನಂಚಿನ ಕಲಾವಿದನ ಎತ್ತು ಉಪ್ಪಾಡು, ಮಾತ ಕಲಾವಿದನ ಎತ್ತು ಉಪ್ಪಾಡು. ದೇವನ ಕಲಾವಿದರು ಬಿಜಿ ಬಿನ್ಪಿನ ಟೈಮ್ ಬಿನ್ನೋಡು ಆಪುಂಡು, ಬಿಜಿ ಶೆಡ್ಯೂಲ್ ಪೋಯರ್ ಆಪುಜಿ. ಅಪ್ಪ ಕೆಲವರಿಗೆ ಮಸ್ತ್ ಬೇಜಾರ, ಫ್ಯಾಮಿಲಿ ಎಂಗ್ಲ ಮಸ್ತ್ ಬೇಜಾರ ಕೆಲವರಿಗೆ. ಇದನ್ನು ಕೆಲವು ಕಾರ್ಯಕ್ರಮ ಲಿತ್ತನ ಬರಿಯರ ಜನ ಐಕೆ ಮಿಸ್ಸಸ್ ಎನ್ನ ಮರ್ಮ ಎನ್ನ ಮಗಲಿನ ಅಕ್ಲಿ ಅಕ್ಲಿ ಮಾತ ಕಡಪುಂಡು. ದೇಪನ ಎಂಕ್ ಪೋಯರ್ ಆಪುಜಿ. ಆಂಡ ಅಕ್ಲಿ ಯಾನೇ ಬರುಡ ಪುಂಡು. ದೇಪನ ಅಭಿಮಾನ ಅಕ್ಲ ನಮ್ಮ ನಮ್ಮ ಇತ್ತು ಅಭಿಮಾನ ಪ್ರೀತಿ ಅಂತ. ಅದು ಪುನಃ ಕೆಲವು ಸರಿ ಎಂಗ್ಲಿಗೆ ಕಾರ್ಯಕ್ರಮ ಬರಿಯರ ಆಯ್ತು ನನ್ನ ಬೇಜಾರ ಬರಲಿ. ಸಾರಿ, I am sorry. ದು ಎಂಕ್ಲ ಮೆಗ್ದಿ, ಮೋಕೆದ ಮೆಗ್ದಿ ಪ್ರಣಾಮಿ ಪಂದ. ಸೊ ಅರಡಕ್ಕೆ ಇಂದ ಏಪ ಲಾಸ್ಟ್ ಬಸ್ ಪೋತೀನಿ ಪಂದ. ಏಪ ಈ ಲಾಸ್ಟ್ ಬಸ್ ಪೋತೀನಿ? ಅಲ್ಪ ದಕ್ಕರಿಂಚ ಅದೇ. ಬಸ್ ಇಟ್ಟು ತಿರ್ಗಿಜಿ ತಿರ್ಗಿಯರ ಬುಟ್ಪುನೇಜಿ ಬಸ್ ಇಟ್ಟು ಬಣ್ಣ ಲಾಸ್ಟ್ ದಾಲತ್ತೆ. ಐಕ್ ಎಂಕುಲು ಏಪಲ ಗಾಡಿ ಲೇಕೊಂಡ್ ಪೋಪುನಿ. ಮಸ್ತ್ ಮೋಕೆದ ಬಾಲ್ ಎಂಕಣ ಐಕ್ ಅತ. ಟಾಕೀಸ್ಗೆ ಬತ್ತ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ನನ್ನ ತೂವೋಡು ಪಿಕ್ಚರ್ ಎಂಚೊಂಡು ದಾನೆ ಪಿಕ್ಚರ್ ಸೂಪರ್ ಹಿಟ್ ಆತನಂದು ಮಾತೆರ್ಲ ಪಂತೀರಿ. ಪಿದಾಯ್ಡ್ ಥಿಯೇಟರ್ದ ಪಿದಾಯ್ಡ್ಲ ಬಂದಾಗ ಮಸ್ತ್ ಜನ ವಿಶ್ ಮಲ್ತೀರಿ, ಮಸ್ತ್ ಅಭಿಮಾನಿ ದೇವರನ್ನ ತಿಕ್ಕೀರಿ, ಮಸ್ತ್ ಮಾತೆರೆಲ್ಲ ಖುಷಿ ಆಂಡ್. ನನ್ನ ಎಂಕುಲು ತೂಪ ತೂದು ನೆತ್ತ ಪಂತ ವಿಯರ್ಸ್ ದಾದ ತೂಲೆ, ಮಿಸ್ ಮಲ್ಪೊಚ್ಚಿರ್ಲ. ಫ್ಯಾಮಿಲಿ ಸಮೇತ, ಕುಟುಂಬ ಸಮೇತರಾದ ಬಲೆ ಪಿಕ್ಚರ್ ತೂಲೆ, ಮಿಸ್ ಮಲ್ಪೊಚ್ಚಿ. ನೆತ್ತ ಡೈರೆಕ್ಟರ್ ಖುಷಿ ಆಪುಂಡು. ಎಂಕಲನೆ ಬಾಲೆ ಇಡೀ ಫ್ಯಾಮಿಲಿ, ನಮ್ಮ ನಮ್ಮ ಫ್ಯಾಮಿಲಿ ಬೈದು ನೀನು ತುಯ್ಯಾರೆ ಆಶೀರ್ವಾದ ಮಕ್ಕಳು. ನಮಸ್ಕಾರ. ನಮಸ್ತೆ ಶೆಟ್ರೆ. ಫ್ಯಾಮಿಲಿ ಬೈದ ನಲ್ಲ ಉಳ್ಳಿರಂದು ಅಡವೇರು ಫುಲ್ ಬಸ್ ಟೆಂಕುಲಿ. Middle class. Middle class. ಮಾತ ಫುಲ್ ಅವನ್ ಬೈದಂಡು. House full. House full ಅವನ್ ಬೈದಂಡು. ನಾನು ನೀವಂತೆ ಮೂಜಿ ನಾಲ್ ಸೀಟದ ನಾತೆ ಎದುರ್ದ ಅವಳು ಎದುರ್ದ ಮಾತ್ರ ಪೊಯ್ ಪಿಕ್ಚರ್ದು ಕಪಲೆ. ಮ್ಯಾಜಿಕ್ ಆಲ್ರೆಡಿ ಮಲ್ತದಾತ್ರ ತೂವೆ ಒಂಜಿ ಸೀಟ್ ಖಾಲಿ ಇತ್ತು ಮ್ಯಾಜಿಕ್ ಆರ್ ಮಲ್ದಿನ. Thank you so much. ಇಲ್ಲಿ ಸಂಡೇ ಒಂದು 2.5 ಗಂಟೆ ಬಾಕಿದ ಬೇಳೆ ಪೂರ ಬರೀತದೆ. ಇದು ನಮ್ಮ ಸಿನಿಮಾ ತುಯ್ಯರ ಎಂದು ಬೈದರು. ಸಿನಿಮಾ ತುಯ್ಯರೆ ಬೈದಿನ ಪ್ರತಿಯೊಂದು ಪೈಸಲ ನಿಕ್ಲೆ ವಸೂಲ್ ಆದಿತ್ತಿನ ಒಂಜಿ ಜೋರಾಯಿನ. ನಮಸ್ಕಾರ. ಮೋಕದ ಪ್ರೀತಿದ ಸರ್ವಧರ್ಮದ ಅಭಿಮಾನಿ ದೇವರನಗಲಿ ಮಾತ್ರ ಇಲ್ಲ ಸ್ವಾಮಿ ಸಂಭವವಿಲ್ಲ. ತುಳು ಚಿತ್ರರಂಗ ಅಂತಂದಾಗ ಪ್ರತಿ ಊರಿಲ ಪ್ರತಿ ಇಲ್ಲಾರ್ದೆ ಅಭಿಮಾನಿ ದೇವರನಕ್ಕಲು ಮಸ್ತ್ ಈ ತುಳು ಚಿತ್ರವನ್ನು ತೂದು ಆಶೀರ್ವಾದ ಮಾಡ್ತಾರೆ. ಅಂಚೆನೆ ಸುಮಾರು ಚಿತ್ರಗಳು ತುಳು ಚಿತ್ರಗಳು ಬೈದಂದೆ ಇದು ಚಿತ್ರಗಳು ಸೂಪರ್ ಹಿಟ್ ಆಗ್ತದೆ. ಆ ಸಾಲಿಗೆ ಇನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗಳ ಸೇರ್ನು ಅಂತ ಮಸ್ತ್ ಸಂತೋಷ ಅವನುಂಡು, ಖುಷಿ ಅವನುಂಡು. ಅವ್ನು ನಿಕ್ಲೇರ್ದ ಆತ್ರ ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಯ ಪ್ರತಿ ಊರಿಲ ಪ್ರತಿ ಊರಿಲ middle class family picture ತೂಲಿ ಆಶೀರ್ವಾದ ಮಾಡ್ಲಿ. ಮತ್ತು ಏಪಲ ತೆಗೆದುಕೊಂಡು ಪೋಡಿಗೆ ತೆಗೆದುಕೊಂಡು ಕೂಡ ಆಯುಷ್ಯ ಜಾಸ್ತಿ ಆಗ್ಬೋದು, ಆರೋಗ್ಯ ಜಾಸ್ತಿ ಆಗ್ಬೋದು. ಅದಕ್ಕೆ ಆರೋಗ್ಯ ಆಯುಷ್ಯ ಬರೋಣ ನಮ್ಮ ಏಪಲ ತಿಳ್ತು ಖುಷಿ ಪೋಡಿಗೆ ಅಂಚೆ ತೆಲಿಪೊಡಂದ ಇಂಚಿನ ಫಿಲ್ಮು ತೋಡಿಗೆ ಅಂಚೆ ನೀ ತೃತೀಯರನಂದ ನಿಗುಲ್ಲ ತೆಲಿಪಾರು. ತುಳು ಭಾಷೆ ಒರಿಯೋಡು, ತುಳು ಕಲಾವಿದರು ಒರಿಯೋರು, ತುಳು ತಂತ್ರಜ್ಞರು, ನಿರ್ದೇಶಕರು, ಹೊಸ ಹೊಸ ಕಲಾವಿದರು ಬರ್ತೀರಿ, ಹೊಸ ಹೊಸ ನಿರ್ದೇಶಕರು ಬರ್ತೀರಿ. ಅಕಲ ಆಶ್ ಅಕಲೆ ಆಶೀರ್ವಾದ ಮಾಡ್ಕೊಡೋದನ್ನ ಅವು ನಿಗುಲೇ ಅಸಾಧ್ಯ. ನಿಗುಲು ಪ್ರತಿ ಊರಿಲ್ಲ ಪ್ರತಿ ಇಲ್ಲಂಡ ಬರ್ತದೆ ನಮ್ಮ ತುಳು ಪಿಕ್ಚರ್ ತುಯ್ಯರನಂದ ಪ್ರತಿ ಚಿತ್ರಲ ಪ್ರತಿ ಫಿಲ್ಮುಡ್ಲ created house full ಆಗಿ ನಿರ್ದೇಶಕರು, ನಿರ್ಮಾಪಕರು, ಕಲಾವಿದರು ಮಾತು ಬಳಿಯರು. ಐತೊಟ್ಟಿಗೆ ನಿಮಗೆ ತಿಳಿಪರೆ ನೀವು ಅವಕಾಶ ತಿಕ್ಕೊಂಡು ತುಳು ಭಾಷೆ ಒರಿಪವನಂಚಿನ ಎಂಟೆ ಕೆಲಸ ನಿಮಗೆ ಮಂತ್ಲೆ ಕಾಪುನ ದಯಮಾತದೆ. ಪ್ರತಿ ಊರಿಲ ಬಲಿ ಪಿಕ್ಚರ್ ತುಲಿ ಆಶೀರ್ವಾದ ಮಕ್ಕಳಿ. ನಿಗಳ ಪ್ರೀತಿ ಆಶೀರ್ವಾದ ಸದಾ ಈ ಚಿತ್ರಗಳ ನನ್ನ ಬರ್ಪಿನ ಫಿಲ್ಮ್ಗಳ ಒಪ್ಪಡೆ. ನಮಸ್ಕಾರ. ಸೋಲ್ಮೇಲೆ ನನ್ನ ಬಾಲೆ ಎನ್ನ 60 ಎಂಕೆ ನಿರ್ದೇಶನ ಮತ್ತು ಪಿಕ್ಚರ್ ಮಂದಿ ರಾಹುಲ್ ಅಮೀನ್ ಮತ್ತು ಹೆಮ್ಮೆ ಅವನಿಗೆ ಪ್ರತಿಯೊಂದು ಜೋಕುಲು ಪ್ರತಿಯೊಂದು ಕಲಾವಿದರು ಬೆಳೆಯೋದು ಬಂದಾಗ ನನಗೆ ಖುಷಿ ಆಗುತ್ತೀಯಾರೆ. ನಲ್ಲಾತ್ ಸಾಧನೆ ಮಲ್ಪಡು ದೇವರ ಪ್ರಾರ್ಥನೆ ಮಲ್ಪ. ವಿನೀತಲ ಅದ್ಭುತವಾಗಿದ್ದ ಕಲಾವಿದೆ ಪ್ರತಿ ಊರೆಲ್ಲ ಸಮರ್ಥ ಮೀನು ಹೊರಲು ಮಂದಿ ಮಾತ್ರ ಸೋಲ್ಮೇಲೆ. ಮಸ್ತ್ ಲೈಕ್ ಇತ್ತು ಮೂವಿ. ನಾನು ಇದು ಸೆಕೆಂಡ್ ಟೈಮ್ ತಗೊಂಡಿಲ್ಲ. Full on entertainment, especially fight scenes ಪನ್ನೋಡಿ. ಜನ normally fight scenes ಮಾತ್ರ ಬೋರ್ ಆಪು, ಬಟ್ ಅಂದೇನ ನೆಕ್ಸ್ಟ್ ಲೆವೆಲ್ ಹಿಡ್ಕೊಂತೀರ. Middle class family ಎಂಗ್ಲು family ಮಾತಿರಲ ಬೈದ ಇನ್ನು ಪಿಕ್ಚರ್ ತೀರೆ ಮಸ್ತ್ ಖುಷಿ ಆಣ ಎಂಕ್ಲೆಗ್. ಒಂಜಿ 2.5 ಗಂಟೆ ಬಂಜಾರ ತೆಲಿಪೆರ್ತಿಕಂಡು ಐತೊಟ್ಟಿಗೆ ಪ್ರತಿ ಒಂಜಿರಿ ಕಲಾವಿದರೆಲ್ಲ ಮಸ್ತ್ ಅದ್ಭುತವಾದ ಅಭಿನಯ ಮಲ್ದೇರು. ಜನಕುಲಂತೂ ಥಿಯೇಟರ್ಡ್ ಮಸ್ತ್ ತೆಲ್ದೇರು, ಮಸ್ತ್ ಎಂಜಾಯ್ ಮಲ್ದೇರು, ಮಸ್ತ್ ಖುಷಿ ಆವೊಂದುಂಡು. ದಯಪನ್ನಗ ನಮ್ಮ ಫಿಲ್ಮು ದಯ ಮಲ್ಪ ಬಂದಾಗ ಅಭಿಮಾನಿ ದೇವರ ನಕ್ಲೆಗ್ ನಿಕ್ಲೇಗೋಸ್ಕರ ಈ ಚಿತ್ರ ಈ ಪಿಕ್ಚರ್ ಮಲ್ದ. ಈ ಪಿಕ್ಚರ್ ನಿಕ್ಲೆ ಖುಷಿ ಆನಂದಂಡ ಎಂಕ್ಲೆ ಖುಷಿ ಆಯ್ಲೆಕ್ಕ ಎಂಕ್ಲೆ ಖುಷಿ ಆನಂದಂಡ ಇಡೀ ಪಬ್ಲಿಕ್ ಖುಷಿ ಆನಂದಂಡ ಮಸ್ತ್ ಎಂಕ್ಲೇಲ ಸಮಾಧಾನ. ಆ ಸಮಾಧಾನ ಇನ್ನು ತೋಜಿದಂಡು ಪಬ್ಲಿಕ್ ಮಾತಿರ್ಲ ಕುಲ್ದಿನ ಮಾತ ಥಿಯೇಟರ್ದ ಆಡಿಯನ್ಸ್ ಎಲ್ಲ ಪಬ್ಲಿಕ್ ಎಲ್ಲ ಮಸ್ತ್ ತೆಲ್ದೇರು, ಮಸ್ತ್ ಖುಷಿ ಪಡ್ತೇರು. ನಮ್ಮ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಡ್ ಎಂಚ ಒಪ್ಪೋಡು ಎಂಚ ಬಾ ರೀತಿ ನಡಪೋಡು ಬಂದಿನ ಒಂಜಿ ಬಾರಿ ಪೊರ್ಲುದ ಮೆಸೇಜ್ ದೊಟ್ಟಿಗೆ ಒಂಜಿ 2.5 ಗಂಟೆ ಬಂಜಾರ ತೆಲಿಪುನಂಚಿನ ಪೊರ್ಲುದ ಚಿತ್ರ. ವಿನೀತ್ ಆವಡು, ನವೀನ್ ಡಿ ಪಡೀಲ್ ಆವಡು, ಅರವಿಂದ್ ಬೋಳರ್ ಆವಡು, ನಮ್ಮ ಚೋಟು ಮಿಜಾರ್ ಆವಡು, ರವಿರಾಮ ಕುಂಜೆ, ಪ್ರಸನ್ನ ಬೈಲೂರು, ಸಂದೀಪ್, ರೂಪ ವರ್ಕಾಡಿ ಪ್ರತಿಯೊಂಜಿ ಕಲಾವಿದರು ಪ್ರತಿಯೊಂಜಿ ಕಲಾವಿದರು ಅದ್ಭುತವಾದ ಅಭಿನಯ ಮಲ್ದೇರಿ. ಅಕ್ಲೊಟ್ಟಿಗೆ ಯಾನ ಅಭಿನಯ ಮಲ್ದೆ ಐತೊಟ್ಟಿಗೆ ಖುಷಿ ಬಂದಾಗ ಎನ್ನ ಮೆಗ್ಗಿನ ಮಗೆ ರಾಹುಲ್ ರಾಹುಲ್ ಅಮೀನ್ ಇನಿ ಈ ಚಿತ್ರ ನಿರ್ದೇಶನ ಮಲ್ದೇರಿ. ಪ್ರತಿ ಊರಿಲ ಬತ್ತದ ನಮ್ಮ ತುಳು ಭಾಷೆದ ಮಿತ್ತ ಅಭಿಮಾನ ದೀನಂಚಿನ ಪ್ರತಿ ಊರಿ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ನಿಕುಲು ತುಳು ಭಾಷೆಯನ್ನು ಮೋಕೆ ಮಲ್ಪು ನಕಲು ನಿಕುಲು ಮಾತೆಲ್ಲ ಬತ್ತದ ಪಿಕ್ಚರ್ ತುಲೆ ಆಶೀರ್ವಾದ ಮಲ್ಪಲೆ.